ಇಂಚ ಉಂಡು ತೂಲೆ ಸ್ಕೈಡೈನಿಂಗ್ ರೆಸ್ಟೋರೆಂಟ್. ಬರ್ಡೇದ ನಿಕ್ಲೆಗ್ ಎಂಚ ಬೋಡು ಅಂಚ ಕಸ್ಟಮೈಸ್ ಮನ್ಪೊಲಿ. ಅಂದೆ, 160 ಫೀಟ್ ಮಿತ್ತು. ಇನಾಗ್ರೇಷನ್ ಬತ್ತದ ಎಂಕ್ಲೆಗ್ ಒಂಜಿ ಎಲ್ಲಿಯ ರೈಡ್ ಕೊರ್ಲೆ ಅಂದೆ. ನಾನು ಅವನ ಪಣಂಬೂರು ಬೀಚ್ ಹೊಸತಾಯಿನ ಸ್ಕೈ ಡೈನಿಂಗ್ ರೆಸ್ಟೋರೆಂಟ್ ತೂಲೆ. ಈ ಕ್ರೇನ್ ಲಿಫ್ಟ್ ಅನ್ಪೇರು. 120 ಫೀಟ್. ಬೈಯರ್ ಸ್ಟಾರ್ಟ್ ಆಪುಂಡು. ಸೊ ಇತ್ತೆ ಸ್ಟಾರ್ಟ್ ಆತುಜಿ. ಸೊ ಬೈಯಡದನ್ನ 4 ಗಂಟೆ ಸ್ಟಾರ್ಟ್ ಆಪುಂಡು. ಸ್ಕೈ ಡೈನಿಂಗ್ ಇಂದೆಟ್ ಕ್ರೇನ್ ಲಿಫ್ಟ್ ಅನ್ಪೇರು. 160 ಫೀಟ್ ಮಿತ್ತು. ಸೊ ಬೈಯರ್ ಸ್ಟಾರ್ಟ್ ಆಪುಂಡು ಅದನ್ನು. ಸೊ ಬೈಯಡ್ ಬತ್ತ ಎಕ್ಸ್ಪೀರಿಯನ್ಸ್ ಮನ್ಪುಲೆ, ಎಂಜಾಯ್ ಮನ್ಪುಲೆ. ಸ್ಕೈ ಡೈನಿಂಗ್ ಕುಡ್ಲಡ್ ಮೊರಣಿ ಸ್ಟಾರ್ಟ್ ಆಯ್ನಾತೆ. ಒಂಜಿ ಒಂಜಿ ವಾರ ಆಂಡ. ಡೀಟೇಲ್ಸಿಗೆ ಮಿತ್ತಿಡಿದ್ರೆ ಕಾಂಟ್ಯಾಕ್ಟ್ ನಂಬರ್ ಕೊಡ್ತಾರೆ. ಅಂಚೆನೆ ಫೇಸ್ಬುಕ್, ಇನ್ಸ್ಟಾದ I ಡಿಲ ಪೂರ ಕೊಡ್ತಾರೆ. ಸ್ಕೈ ಡೈನಿಂಗ್ ವೆಬ್ಸೈಟ್ಲ ಕೊಡ್ತಾರೆ. ಕಾಂಟ್ಯಾಕ್ಟ್ ಅನ್ಪುಲೆ, ಐರ್ ಥ್ರೂ ಬುಕ್ ಮನ್ಪೊಲಿ. ಸೊ 14 ಜನ ಮುಟ್ಟ ಹೊರ ಕುಲ್ಲಲಿ ಇಂದು ಪಾಡ್ದೇರು. ಹೊರಗೆ ಒಂಜಿ 16 ಮೆಂಬರ್ಸ್ ಕುಲ್ಲಲಿ. ಸ್ಕೈ ಡೈನಿಂಗ್. ಸೊ ನೆಟ್ ಐತೆ ಉಂತದಿರು, ಬೈಯಾಡು ಓಪನ್ ಆಪುಂಡು. ಸೊ ನೆಟ ಬತ್ತದು ಬುಕಿಂಗ್ ಮನ್ಪೊಲಿ, ಇಜ್ಜಿಂಡ ನಿಕ್ಲೆ ಟಿಕೆಟ್ ಆನ್ಲೈನ್ಲ ಬುಕ್ ಮನ್ಪೊಲಿ. ಸೊ ಇಂಚ ಉಂಡು ತೂಲೆ ಸ್ಕೈಡೈನಿಂಗ್ ರೆಸ್ಟೋರೆಂಟ್. ಸೊ ಒಂದು ಕಾಂಡೆ ಬಯ್ಯ ಬತ್ತದು ನೆಟ್ ಎಂಜಾಯ್ ಮನ್ಪುಲೆ. ಹೊರಗೆ seating 3, 6, 12, 4, 16 ಮುಟ್ಟ ಉಂಡು, 16 seat. So 150 to 120 to 150 feet high ಅಂದೆ. ಓಕೆ. ಬೇತೆ ಟೈಮ್ ಉಂಟ್ಲ ಲಿಫ್ಟ್ ಮನ್ಪು. ಇಂದು ಫುಲ್ ಒಂದು main. At lunch per head, per head ಅದ. ಸರಿ ಸರಿ. ಬುಕಿಂಗ್. ಪಾರ್ಟಿಗೆ ಪೂರ ಬುಕಿಂಗ್ ಮನ್ಪುಲದೆ? ಬರ್ಡೇ ಪಾರ್ಟಿ ಅಂಚಿನ ಪೂರ ಅದೇ. 120 ಫೀಟ್ ಅದೇ, 120 feet, 120 feet height. 120 feet. ಅದೇ. ಬರ್ಡೇದ ನಿಕ್ಲೆಗ್ ಎಂಚ ಬೋಡು ಅಂಚ ಕಸ್ಟಮೈಸ್ ಮನ್ಪೊಲಿ. ಕೇಕ್ಸ್, ಡೆಕೋರೇಷನ್, ಡೆಕೋರೇಷನ್ ಇಂದು ಉಂಡು. ಬೊಕ್ಕ ಫುಡ್ ಕೆಲವರು ಇಮಿಡಿಯೇಟ್ಲಿ ಬರ್ಬೋದು, ಅರ್ಧ ಗಂಟೆ ಅವಾಗ ಡೆಕೋರೇಷನ್ ಪೂರ ಟೈಮ್. ಅವು ಎಂಚೆಲ್ಲ ಕಸ್ಟಮೈಸ್ ಮನ್ಪೊಲಿ. ಅಕ್ಲೆ ಕಸ್ಟಮೈಸ್ ಅನ್ಪುಲೆ. ಬೋರ್ಡ್ ಅಂಚೆ ಒಂಜಿ ಕಪಲ್ಸ್ ಇತ್ತೆರ್, ಅಕ್ಲೆಗ್. ರೀಸೆಂಟ್ ಅದೇ, ಒನ್ ವೀಕ್ ಆಯ್ನತ್ತೆ ಸ್ಟಾರ್ಟ್ ಅದು. 5 ದಿನ. 5 ದಿನ ಆಯ್ನವೆ. ಇನಾಗ್ರೇಷನ್. ಹಾಂ. ನೆಕ್ಸ್ಟ್ ಡೇ ಕಮಂದು ಇಜ್ಜೆ. ನ್ಯೂ ಎಕ್ಸ್ಪೀರಿಯನ್ಸ್ ಅದೇ. ನೆಟ್ಟದಕ್ಲೆ ನ್ಯೂ ನ್ಯೂ ಎಕ್ಸ್ಪೀರಿಯನ್ಸ್ ನೆಟ್. ಅವೇ ಕೆಲವರು ಎಂಚ ಒಂದು ಗೊತ್ತಿಲ್ಲ, ಎಂಚ ಬತ್ತದ ಎಂಕ್ಲೆಗ್ ಒಂಜಿ ಎಲ್ಲಿಯ ರೈಡ್ ಕೊರ್ಲೆ ಅಂದೆ. ನಾನು 999. ಮಸ್ತ್ ಜನ ಬತ್ತನ ಎಂಕಲ್ ಐನ್. ಆಫೀಸ್ ಐಟ್ಲ 999 ಬಂತಡ 20 ಮಿನಿಟ್ಸ್ ಅದೇ. ಐಕ್ ಒಂಜಿ 20 ಮಿನಿಟ್ಸ್, ಹಾಂ. ಸೊ ಬೊಕ್ಕ ಬರ್ತದೆ, ಬುಕ್ ಮಂತಿರಿ. Thank you so much. ಪಂದೆ ಕಾಲ್ ಮಂತ್. ಇತ್ತಂಡ ಆಗಸ್ಟ್ಗೆ ಅವೇ ಟ್ರೈ ಮನ್ಪ ಅವೇ. ಸರಿ ಸರ್, ಬರ್ಬೇ. Thank you. So ಬರೋಲಿ. 990 starting, 20 minutes ride ಉಂಡು. 999 mocktail with. So ಅಂಚನೆ ಎಕ್ಸ್ಪೀರಿಯನ್ಸ್ ಮನ್ಪೊಲಿ. ಸೊ ಬರ್ಡೇ ಪಾರ್ಟೀಸ್, ಫಂಕ್ಷನ್ ಐಕ್ಲ ಬುಕಿಂಗ್ ಮನ್ಪೊಲಿ. ಸೊ ಹೊಸದ ಎಕ್ಸ್ಪೀರಿಯನ್ಸ್ ಕುಡ್ಲದ ಅಕ್ಲೆಗ್ ಟ್ರೈ ಮನ್ಪುಲೆ. ಸೊ ಪಣಂಬೂರು ಬೀಚ್ ಬತ್ತಿನಕುಲು ತೂಲೆ. ನೆಕ್ಸ್ಟ್ ಪಾರ್ಟಿಗೆ ಬರೋ ಬುಕ್ ಮನ್ಪೊಲಿ. ಬರ್ಡೇ ಪಾರ್ಟಿ ಅಂಚಿನ ಓಲ ಒಕೇಶನ್. ಹೊರಗೆ 16 ಮೆಂಬರ್ಸ್ ಕುಲ್ಲೊಲಿ. ಸೊ ಎಂಜಾಯ್ ಮನ್ಪುಲೆ. ಸ್ಕೈ ಡೈನಿಂಗ್. ಸೊ ತೂಲೆ. ಸೊ ಇಂಚ ಉಂಡು ತೂಲೆ, ದೂರ ಇಂಚ ತೋಜೊಂದುಂಡು. ಸೊ ನೆತ್ತ ಮಿತ್ತ್ 160 ಫೀಟ್ ಹೈಟ್ ಪೋದು ನಿಕಲ್ ಸರೌಂಡಿಂಗ್ ಪೂರ ತೂವೊಲಿ. ಸೊ ಬೀಚ್ ಏರಿಯಾ ಪೂರ ತೋಜುಂಡು, ಪಾರ್ಕಿಂಗ್ಸ್. ಸೊ ನ್ಯೂ ಎಕ್ಸ್ಪೀರಿಯನ್ಸ್ ಮನ್ಪುಲೆ. ಅಂಚನೆ ಎಂಕಲ್ನ ವೀಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ. Thank you, thank you so much.